ಮಂದಿಗೆ ಮಸ್ತ್ ಇಷ್ಟ ನೀರು ದೋಸೆ ಬಣ್ಣ 6 ಗಡಿ ಬರ್ ಒತ್ತೇವೆ ನೀರು ಒಕ್ಕೈದಿನ ಅಲ್ಲ ಉರ್ದು ದೋಸೆಗೆ ಆನ ನೀರು ದೋಸೆ ಎಲ್ಲ ಇಷ್ಟ ಹೆಜ್ಜೆ ಯಾರಿಗೆ ನೀರು ದೋಸೆ ಇಷ್ಟ ಹೆಜ್ಜಿಗೆ ನೀರು ದೋಸೆ ಎಲ್ಲ ಬಾರಿ ಖುಷಿ ಮಾರೆ ನಂಗೆ ನನ್ನ ಗಂಡನ್ ಕಂಡ್ರೆ ಒಂದು ಚೂರು ಬೈಯೋದಿಲ್ಲ ಲಾಗ ಹಾಕಿದ್ರೆ ಅದೇ ಜನಲ್ಲ ಮ್ಯಾಚಿಂಗ್ ಮ್ಯಾಚಿಂಗ್ ಯಾನಾಯ್ತು ಮೆರಡ ಬಂತೀನಿ ಅಂತ ಪಾರ್ತಿ ಇರ್ಲೇನು ಬಂದು ತುಲೆನ್ನ ಫಸ್ಟ್ ಕ್ಲಾಸ್ ಒಂಜಿ ಗೋಬಿ ಚಿಲ್ಲಿ ರೆಡಿ ಆಂಡು टेंशन होगा ना याना इन तरह के देते मुझे टेंशन लेने का नहीं है टेंशन देने का है ठीक है ನಮ್ಮ ಊಲ ಟೆನ್ಷನ್ ಅಂತಿರಲಿ ಬಿಂದಾಸ ದೆಪ್ಪುಡು ದೇಪಣ ತುಲೆ ಇನಿ ಟೆನ್ಷನ್ ಉಪ್ಪುನವು ಆ ಒಂದು ಪ್ರಾಬ್ಲಮ್ ಇನಿ ಇಪ್ಪುನು ಎಲ್ಲ ಪೂಜಿ ಹೇ ಗೈಸ್ ನಮಸ್ತೆ ಮಾತೆ ಎಂಚೊಲ್ಲರು ಸೌಖ್ಯತಾ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಬಾರಿ ಸಮಯದ ಒಕ್ಕ ನಿಕಲು ಏನನ್ ಕಿಚನ್ ತೂಯರ ತಿಕ್ಕು ನಿಕ್ಲೆಗ್ ಮ್ಯಾಕ್ಸಿಮಮ್ ಒಂಜಿ ತಿಂಗಳಾಂಡ ಅಂದು ಇನಿ ಮಿನಿಮಮ್ ಲತ್ತು ಮ್ಯಾಕ್ಸಿಮಮ್ ಒಂಜಿ ತಿಂಗಳಾಂಡು ಅಟಿಲ್ಗೊನ್ನೆಡು ನಿಕ್ಲು ಯಾನ್ ಪಾತೆನ ಪುರ ತೂ ಅಂದೆ ಏಪಲ ಅಮ್ಮನೊಟ್ಟಿಗೆ ತಿರ್ಗುನ ಅತನ ಎಂಕುಲು ತಿರ್ಗುನ ಪತ್ತುನ ಬಕ ಪೆಟ್ಟು ಲಡೈಡ ಒಂದು ಪರ್ನಿಗಳು ಸೊ ಬಾರಿ ಒಂದು ಸಮಯದ ಒಕ್ಕ ಎನ್ನ ಅಟಿಲ್ಗೊನ್ನೆಡು ನಿಕ್ಲೆಗ್ ತೂ ಎರದಿಕ್ಕು ಇನಿ ಮಕರ ಸಂಕ್ರಾಂತಿ ಲತ ಸೊ ಮಾತೆರೆಗ್ ನಾವು ಮಕರ ಸಂಕ್ರಾಂತಿ ಪರ್ವದ ಹಾರ್ದಿಕ ಶುಭಾಶಯಲು ನಿಕುಲು ಎನ್ನಿನಂಚಿನ ಆಶೆ ಆಕಾಂಕ್ಷೆ ಪುರ ಈಡೇರಡು ಪಡದೆ ಯಾನೊಂಜಿ ದೇವೇಡ ನಟನು ಓಕೆ ಇನ್ನಿಡಿದು ಒಕ್ಕ ನಿಕಲ ಎನ್ನಿನಂಚಿನ ದಾದಾಣಲೊಂಜಿ ವಿಶ್ ಎನ್ನಿದಿತ್ತು ನಾಣ ಫುಲ್ಫಿಲ್ ಅವಡು ಅಂಚೆನೆ ಇನಿ ಅನ್ನ ಕಂಡನಿ ಎನ್ನ ರಡ್ಡು ಜೋಕುಲು ಪೂರ ರಜೆ ಟುಲ್ಲೆರು ಇಂಕೊಂಜಿ ಬಾರಿ ಖುಷಿ ಮೊಕ್ಲೆ ರಜೆ ಪುನಗ ಇಂಕ್ ಸಂಡೆದ ಲಕ್ಕ ಫೀಲಿಂಗ್ ಲಕ್ಕದಿಲ್ಲ ಇನಿ ಲೇಟ್ ಇದೆ ಹಿಂಗ್ ಸಂಡೆದನೆ ಫೀಲಿಂಗ್ ಇಜ ನನ್ನ ಕಾಂಡೆ ಲಕ್ಕದ ಟಿಫಿನ್ ಅವು ಮನ್ಪೆರ ಪುನದ ಇನಿ ಒಂಜಿ ಆರಾಮೋಡ ಸಂಡೆ ಲಕ್ಕನೆ ಅಂಡು ಅಂಚ ಇಂಕ್ ಬಾರಿ ಖುಷಿ ಮೇರ್ಲ ಉಪ್ಪುನಗ ಮೆರಡೆತ್ತೆ ಪನೊಂದುಲ್ಲೇನು ದಾದಾಂಡಲೊಂಜಿ ಡಾನ್ಸ್ ಆತ ನನ್ನ ಕಾಮಿಡಿ ಮನ್ಪುಗಂದು ಬೇರೆ ಗಾಂಡಲ ಅವು ಈ ಜೋಕ್ಲೆ ಗಾಂಡಲ ರನ್ನು ನಾವು ಆಡ ಮೇರೆಗೊಂಜಿ ರನ್ನು ಪಂಡೋಣದ ಅವು ಸತ್ಯ ಸೀರಿಯಸ್ಲಿ ಒಂಜಿ ಆನೆಗೆ ಚಡ್ಡಿ ಬಾಡ್ಲಗನೆ ಅಷ್ಟು ಕಷ್ಟ ಪಣ ಆರು ಬರ್ಪುಜೇರು ಪಣ ಮುರಣಿಲ ಅಂಚೆನೆ ಒಂಜಿ ಒಂದಿತ್ತನ ಒಂಜಿ ಅವು ಒಂಜಿ ಇತ್ತು ಕುಯ್ಗುನ ಅವು ಟ್ರೆಂಡಿಂಗ್ ಇತ್ತು ಯಾನೈಕು ಪೂರೆಲ್ಲ ಮನ್ಪೇರದ ತುಕ ಮೇರೆಲ್ಲ ನೆಪ್ಪುಗದು ಮೇರು ಇಜ್ಜಿ ಆನ್ ಬರ್ಪುಜೇನೆ ಆನ್ ಮಂಡ ಇರ್ನ ಕಾಲಿ ಕೈ ಮಾರ್ರೆ ಬಲ್ಲೆ ಅಂದು ಐಡ್ದಾಗ ಒಂಜಿ ಶೂಟಿಂಗ್ ಅನ್ನಕೊಂಡದ ಏತ್ ಕಮ್ಮಿಲ್ಲ ಏತಿ ಎನ್ಮನ ಪತ್ತ ಏತಾತನ ಶೂಟಿಂಗ್ ಎನ್ಮ ಒರ್ಮ ಮುಟ್ಟ ಒಂದು ಆತನ ರೀಟೇಕ್ ಮೇರು ಆ ಮ್ಯೂಸಿಕ್ ಹಾಕಿ ಹಿಡಿದು ಮೇ ಇಂಚೆ ಕೊಪ್ಪಿನಿ ಏನ್ ಪಂಡ ಕುರ್ಲಿ ಮೇರ್ನ ಮೆಲ್ಲ ಇಂಚ ಒಂದು ಕೆಪ್ಪೆಗೆ ಇಂಚ ಒಂದು ಉಂಟು ಏನ್ ಪಂಡ ಹಾಕಲಾಗನೆ ಮನ್ಪುಲೆ ಎಂದು ಪಂಡ ಲಾಸ್ಟ್ ಒಂದು ಏತಿ ಎನ್ಮ ಒರ್ಮ ಪತ್ತನೇ ರೀಟೇಕ್ ಆನಾಗ ಬಕ್ಕ ಇಂಚ ಅಂದು ತಾಗಣ ಅಂಚ ಸೊ ಮೇರೆ ನಂಗೆ ಐದಕ್ಕ ಪರ್ಫೆಕ್ಟ್ ಮನ್ಪೇರಾದು ಒಂದು ರಂದೋಡಾಪು ಮಾತ್ರ ಒಂತೆ ಸೊ ಇನಿ ಒಂಜ ಕಾಮಿಡಿ ಈಜಿ ನಾಡು ಒಂಜಿ ಡಾನ್ಸ್ ದಾದಾಂಡಲ ಒಂಜಿ ಮನ್ಪೋಡು ಅಂಚ ಬಾರಿ ಒಂಜಿ ಸಡಗರ ಅಂಚೆನೆ ಇನಿ ಇತ್ತೆ ನಾನು ನೀರು ದೋಸೆ ಮಂತೊಂದುಲ್ಲೆ ಬಾರಿ ಸಮಯದ ಒಕ್ಕ ನೀರು ದೋಸೆ ಮಂತೊಂದುಲ್ಲೆ ಐದಕ್ಕ ಇನ್ನಿತ ಮಧ್ಯಾಹ್ನದ ಸ್ಪೆಷಲ್ ಒಂಜಿ ತೌತೆ ಕೊದ್ದೆ ಲೈಕ್ ಮುಂಗೆ ವೈದಿನ ಪದೆಂಗಿ ಪಾಡ್ದು ಬೊಕ್ಕ ಎನ್ನ ಎಲ್ಲಿ ಸೋನುಗೆ ಏಪಲ ಗೋಬಿದ ಚಿಲ್ಲಿ ಇಷ್ಟ ಏಪಲ ಬಂತು ಇಲ್ಲಡ್ ಮನ್ಪುಲೆ ಮಮ್ಮಿ ಬಣ್ಣದು ಇಲ್ಲಡ್ ಮಂತನ ಇತ್ತೆ ಮಲ್ಲ ಎಲ್ಲ ತಿನ್ಪೆ ಅಂಚ ಸೊ ಇನಿಯನು ಅವು ಒಂಜಿ ಸಿಂಪಲ್ ಅದು ಮಂತೊಂದುಲ್ಲೇನು ಬೊಕ್ಕ ಒಂಜಿ ಪಾಯಸ ಮಂತೊಂದುಲ್ಲೆ ಆತೆ ಮುಜೆ ಬಗ್ಗೆ ಮಂತೊಂದುಲ್ಲೆ ನೀನಿ ಜಾಸ್ತಿ ಡಾಮ್ ಮಂತೊಂದು ಇಜ್ಜೆ ಅಂಚ ಸೊ ನಿಕಲ ಪಾತ್ರ ಇತ್ತಿಲ ಕಾಣೆ ನಾನು ಯಾನು ಮುಲ್ಪ ದೋಸೆ ಎಲ್ಲ ಕೈಪೇನು ಅಂಚ ಬಾರಿ ಸಮಯದ ಐದಕ್ಕ ಪಾಪ ಮಸ್ತ್ ಜನ ಎನ್ನ ವಾಟ್ಸಪ್ಡು ಎನ್ನ ಒಂಜಿ ಕ್ಲೈಂಟ್ ನಕಲು ಎನ್ನ ಒಂಜಿ ಫ್ಯಾನ್ಸ್ ನಕಲು ಎಂಕ್ ಫ್ಯಾಮಿಲಿ ಫ್ರೆಂಡ್ ಲಕ ನಾನು ಆಲ್ಮೋಸ್ಟ್ ಆಲ್ರೆಡಿ ನಿಕಲ್ದ ಬಂತೇನು ಸೊ ಅಪ್ಪಲ್ ಪನ್ಪಿನಿ ಅಕ್ಕ ಇರು ಜಾಸ್ತಿ ಅಟಿಲ್ಗೊಂಡು ಬಾತಿರ್ಲಿ ಅಟಿಲ್ಗೊಂಡು ಬಾತಿರ್ಬೇಟಿಗೆ ಇರು ಮಸ್ತ್ ಪಾಪಲ ಪೋರ್ಬಕ್ಕ ಎಡ್ಡೆಲ್ಲ ಮನ್ಪೋರ್ ಪಣ್ಣದ ಪಣ್ಣ ಅಕ್ಲಿಗೆ ಪಾಪ ಎನ್ನ ದುಮ್ಮುಡ್ದು ಇಂಚ ಎನ್ನ ಇಂಚೆನೇ ಅನ್ಪಾತಿರ ನಿಂತೀನಿ ಐದಕ್ಕ ಏನ್ ಪಂಡದ ಸಮಯ ಸಂದರ್ಭ ಅವು ಒಂದು ಬಣ್ಣದ ಕ್ರಿಯೇಟ್ ಆದ ಬಕ್ಕ ನಮ್ಮ ಜೋರಾದು ಹೋಗಿನು ಓಕೆ ಸೊ ಎನ್ನ ಫ್ಯಾನ್ಸ್ ನಕ್ಲಿಗೆ ಎನ್ನ ಒಂಜಿ ಪಾಪದನೆ ರೂಪ ಬೋರ್ಡ್ಗೆ ತುಯರ ಬೋರ್ಡ್ಗೆ ಸೊ ಎನ್ನ ಪಾಪದನೆ ರೂಪ ನಿಕ್ಲಿಗೆ ಅನ್ ಪಿರ ಬರೋಂದಿಲ್ಲಾನು ಕಮ್ ಬ್ಯಾಕ್ ಕೊರೊಂದಿಲ್ಲಾನು ದಯಪಣ್ಣ ಎನ್ನನ್ನು ಪ್ರೀತಿಸಿ ನಕ್ಲ ಪಾತ್ರೆ ನಾನು ಖಂಡಿತವಾಗ್ಲೇ ಅನ್ ಕೇನ್ವೇನೆ ಅಕ್ಲ ಪಾತ್ರೆಗೆ ಅನ್ ಬೆಲೆ ಕೊಪ್ಪೇನು ಸೊ ಅಂಚ ಬೊಕ್ಕ ನಿಕುಲು ಎನ್ನದು ಪರ್ ಮೇರು ಮ್ಯಾನಿಫೆಸ್ಟೇಷನ್ಗೆ ಪೂರ ಟೆಕ್ನಿಕ್ ಕೊರ್ಪೇರು ಮೇರ್ನ ಆ್ಯಂಗರ್ ದಯ ಕಂಟ್ರೋಲ್ ಬರ್ಪುಜಿನ್ ಯಾನ್ ಆ್ಯಂಗರ್ ಕಂಟ್ರೋಲ್ ಯಾನ್ ಮನ್ಪರ್ಲ ಪೋಪುಜೆ ಅವೊಂಜಿ ಟೆಕ್ನಿಕ್ ಮನ್ಪುಜೆ ದಯಗಂದು ಬನ್ನಾಗ ಎನ್ನ ಎತೋ ಜನ ಕ್ಲೈಂಟ್ಸ್ ನಕ್ಲಿಗೆ ಮಸ್ತ್ ಆ್ಯಂಗರ್ ಕಂಟ್ರೋಲ್
ಕೇಂದಿತ್ತೇಳಿ ಸ್ವಿಚ್ ಬೋರ್ಡ್ಸ್ ಎಷ್ಟೋ ಜನಕ್ಕೆ ಮಾಮಿ ಮರ್ಮಲ್ ನಕ್ಲಿಗೆ ಕೋಪ ಏನಲ್ಲ ಅಕ್ನ ರಾಜ್ಯ ಏನಲ್ಲ ಉಂಡೆ ನಾನು ಪಾಡ್ದಿತ್ತೇನೆ ಯೂಟ್ಯೂಬ್ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದಿತ್ತೇನೆ ತೂದುಲೊಪ್ಪರೆನ್ನ ಮಾಮಿ ಅಂಡ್ ಪಾತಿಜಿರಿ ಎಂಕ್ ಕೋಪ ಇಂಚ ಬಣ್ಣದು ಎಷ್ಟೋ ಜನ ಆ್ಯಂಗರ್ ಕಂಟ್ರೋಲ್ದಲ್ಲಿ ನಾನು ಸ್ವಿಚ್ ಬೋರ್ಡ್ಸ್ ಹೀಲಿಂಗ್ ಕೊಡ್ಕೊಪ್ಪೆ ಓಕೆ ಬಟ್ ಯಾನ್ ಮನ್ಪಿದೆ ದಯಗಂದು ಪನ್ನಗ ಎನ್ನ ಕಂಪ್ಲೀಟ್ ಆದ ಆ್ಯಂಗರ್ ಕಂಟ್ರೋಲ್ ಕಮ್ಮಿ ಆದುಕೊಂಡ ಬಕ್ಕ ಇಂಕ ಕೂಡ ಇಂಚ ನನ್ನಲಾತು ಗುದ್ದು ಮನ್ಪೇರು ಐಕೋಸ್ಕರ ನಮ್ಮಕ್ ಉಂಡತ ನಮಕ್ ದಾದಾಂಡ ಒಂಜಿ ಕಷ್ಟ ಬನ್ನಗ ಎದುರಿಸೇರೆ ಕಾನ್ಫಿಡೆಂಟ್ ಲೆವೆಲ್ ಹೈ ಇಪ್ಪಡು ಬಕ್ಕ ಆ್ಯಂಗರ್ ಕಂಟ್ರೋಲ್ ಆ್ಯಂಗರ್ ಬೋಡಿ ದೇಗಂದು ಬನ್ನಗ ಕೋಪ ಪ್ರತಿಯೊಂದು ಮನುಷ್ಯ ಬೋಡು ಕೂಲ್ ಆದಿತ್ತು ನನ್ನ ಮೂಡಿ ಪರ್ಸನ್ ಕೈತಿ ನನ್ನ ನೀಡ್ ಬೂರ್ದಿಲ್ಲ ಕೈತಿ ನನ್ನ ಅಕ್ಲಿಗೆ ವ್ಯಾಲ್ಯೂ ಎಜ್ಜಿ ಒಂತೆ ಅಲ್ಪ ಜೋರು ಬೋಡು ಅಲ್ಪ ಜೋರು ಬೋಡಿ ಸೊ ಯಾನು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಆ್ಯಂಗರ್ ಕಂಟ್ರೋಲ್ದ ಮಂತೊಂದಿಜ್ಜೆ ಫಾಲೋ ಮಂತೊಂದಿಜ್ಜೆ ಬಕ್ಕ ಬಾಕಿದ ಪೂರ ಮಂತೊಂದಲ್ಲೇ ಹೆಂಗೆ ಕೈಕದಕ್ಕ ತಿಕ್ಕೊಂದಿಲ್ಲ ಉಂಡು ಓಕೆ ಸೊ ಇತ್ತೆ ನಾನು ದೋಸೆ ಮಾಡ್ಕೊಳ್ಳಿ ಪೂರ ಫಸ್ಟ್ ಪಾಪೆರೊಂದಿತ್ತೆ ಇನಿ ಇಂಕಲ ಇಲ್ಲದನೆ ಇಂಚನೆ ಒಂದು ಉಪ್ಪುಡು ನನ್ನ ಮಂಗಳವಾರ ಹತ್ತು ನನ್ನ ಬುಧವಾರ ಹತ್ತು ನನ್ನ ಗುರುವಾರ ಒಂಜಿ ಏನ್ ಪಂದಿತ್ತ ಎನ್ನ ಇತೋ ಜನ ಪಾಪದಕ್ಲೆಗ್ ನನ್ನ ಹೆಲ್ತ್ ಇಶ್ಯೂ ಮಸ್ತ್ ಉಪ್ಪುಂಡು ಸೊ ಅದಕ್ಕೋಸ್ಕರ ಏನು ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೊಡ್ಕೊಪ್ಪೆ ಅಂಚೆನೆ ನಿಕ್ಲ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಇತ್ತು ನಾಡ ಎಷ್ಟೋ ಜನತ ಮಸ್ತ್ ಪ್ರಾಬ್ಲಮ್ಸ್ ಉಪ್ಪುಂಡು ಡಿವೋರ್ಸ್ ಕೇಸ್ ಉಪ್ಪುಂಡು ಕನ್ಸೀವ್ ಉಪ್ಪುಂಜಿ ಬೊಕ್ಕ ಹೆಲ್ತ್ ಇಶ್ಯೂ ಉಪ್ಪುಂಡು ಬೇತೆ ಬೇತೆ ಪರ್ಸನಲ್ ಮ್ಯಾಟರ್ ಉಪ್ಪುಂಡು ಸೊ ಏರೆ ಕಾಣಲ ಬೋಡಿತ್ತು ನಾಡ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೊಡು ಬೋಡಿತ್ತು ನಾಡ ತುಲೆ ಮೂಲ ಡಿಸ್ಪ್ಲೇಡ್ ಏನ್ ನಂಬರ್ ಪಾಡ್ದುಪ್ಪೇನು ಅಲ್ಪ ಬಲೆ ಕಾಂಟ್ಯಾಕ್ಟ್ ಆಲೆ ಮಾತ್ರ ಕನ್ಸಲ್ಟೇಷನ್ ಫೀಸ್ ಏನ್ ದೆಪ್ಪೆ ಹೌದಲ್ಲ ಫ್ರೀ ಉಪ್ಪುಜಿ ಓಕೆ ಬಕ್ಕೊಂಜಿ ಖುಷಿತ ವಿಷಯ ದಾದಂದು ಬನಗೆ ನಂಜಿ ಕ್ಲೈಂಟ್ ನಂಜಿ ನಿಕುಲು ತೂನಿಪ್ಪ ಕಮೆಂಟ್ಸ್ ಮೇಘ ಪಂಡದು ಮೇಘನ ಒಂಜಿ PhD ಒಂಜಿ ಕಂಪ್ಲೀಟ್ ಆನಿಗೆ ಪಾಸ್ ಆಯಲ್ಗೆ ಸೊ ಕಂಗ್ರ್ಯಾಚುಲೇಷನ್ ಡಿಯರ್ ಮೇಘ ನಿಕ್ ಎಡ್ಡ ಒಂಜಿ ಫೀಡ್ಬ್ಯಾಕ್ ಕೊಡೆ ಕೊರಿಯಲ್ ಎನ್ನ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಅಲ್ಲಿ ಹೆಲ್ಪ್ ಆಂಡ್ಗೆ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೊಡು ಯಾನ್ ಕೊರ್ನ ಫಾಲೋ ಮಂತೊಂದಿತ್ತಲ್ ಗೆಡ್ಡೆ ರೀತಿಡು ಸೊ ಅಲ್ಲಿ ಎಣ್ಣಿನ ಪೂರ ಅವನುಂಡಿಗೆ ಸೊ ಮಸ್ತ್ ಥ್ಯಾಂಕ್ಸ್ ಅಂತಂತಲ್ ಅಲ್ಲ ಮೇಘನ ಯಾನು ವಾಟ್ಸಪ್ ಪಾಡ್ದಿನ ಮೆಸೇಜ್ ನಾನು ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದೆ ತುಲೆ ಒನ್ಸ್ ಅಗೇನ್ ಕಂಗ್ರ್ಯಾಚುಲೇಷನ್ಸ್ ಫೀಡ್ಬ್ಯಾಕ್ ಬಂದಾಗ ಮಸ್ತ್ ಖುಷಿ ಆಗುಂಡು ಬ್ಯಾಗ್ ಬಂದಾಗ ನಮ್ಮ ಒಂದು ಕಲ್ಪನೆ ವಿದ್ಯೆ ಬಂದಿ ಬರ್ಪುಣದು ಫೀಡ್ಬ್ಯಾಕ್ ಕೆಲವೊಬ್ಬರು ಫೀಡ್ಬ್ಯಾಕ್ ಕೊರ್ಪುಜೀರು ಅಲ್ಪ ದೂತೇರು ಮ್ಯಾಮ್ ಎಂಟ್ಲಿಗ್ಲ ಬೈದೇನು ನಾನು ಬರೆದು ಕೊರ್ಲೆ ಮಾರೆ ಕೆಲವೊಬ್ಬರು ಆಡಿಯನ್ಸ್ ಅಂತ ಬಂದಿನಿ ಮ್ಯಾಮ್ ಎಂಟ್ಲಿ ಇಂಚಾಣು ಮ್ಯಾಮ್ ಎಂಟ್ಲಿ ಎಡ್ಡಾಣು ಮ್ಯಾಮ್ ಏನೊಂದಿನಿ ಒಂಜಿ ಬರೆದು ಕೊರ್ಲೆ ಮಾರೆ ಅಪ್ಪ ಒಂಜಿ ಫೀಡ್ಬ್ಯಾಕ್ ಪಾಡುವೆ ಅಂಚ ಖುಷಿ ಆಗು ಮಾತ್ರ ಎನ್ನ ಯಜಮಾನ ಕುತ್ತಗಳು ತೀದು ಒಂದುಲೇರು ಅರೆ ಇಂದೇ ಒಂಚೂರು ಉಲೇಬಲಿ ಆರು ಯಾಂದಾಲ ಮಣ್ಣ ಬಂದಿನಿ ಅಟಿಂದ ಕೂಡ ಬೇರೆ ಪೊಂಜಲ್ಲದ ಮಾರೈತಿ ಪೊಂಜಲ್ಲದ ಮಾರೈತಿ ಬಂದ್ಬೀರ್ಗುಳು ಮೇರು ಇಲ್ಲ ಇತ್ತು ನಮಗೆ ಇಜ್ಜಿನ ಒಂಜಿ ಪಾತೆನ ಕಮ್ಮಿ ಮೇರು ಎನ್ನ ರಟ್ಟು ಜೋಗುಲು ನಿಗುಲು ತೂದಿಪ್ಪರು ಬ್ಲಾಗ್ ಪಾತೆನ ಕಮ್ಮಿ ಮಸ್ತ್ ಮಕ್ಕಳು ಆರು ಬೇರೆ ಪೂರೆಲ್ಲ ಪಾತೆರು ಪೂರೆಲ್ಲ ಇಲ್ಲ ಬಾತಿನ ಮರಲೆಲ್ಲ ಕಾವುಂಡು ಯಾನು ಒತ್ತಿ ಯಾವಾಗ ಬಾತಿರ್ನ ಮಸ್ತ್ ಇನಿ ಬೈಯ ಮಿನಿ ಇಡೀಗ ಅವೇ ಐತ ಐಡೆಲ್ಲ ಪೂರ ಬರಲ್ಲ ಇದಾಗಂದು ಪನಗ ಈ ತೆರ್ನ ಕತೆ ಬಾತೆರ್ನ ಅಡಿಗೆ ಮನ್ಪುನ ಪೂರ ಬಂದಾಗ ನೀ ಇತ್ತುದ್ದಾವು ಇನಿ ಬೈಯ ಐಡಿಯಲ್ ಪೋಯಿ ಪನೊಂದುಲ್ಲೆ ಎನ್ನ ಮಲ್ಲಮಗೆ ಎಲ್ಲಿಯಾಗಿ ಇಷ್ಟೇಜಿ ಎಲ್ಲಿಯಾಗಿ ಸ್ಪೈಸಿ ಪೂರ ತಿನ್ನೀರು ಇಷ್ಟ ಅಂಚೆ ಅದೊಂದು ಬೈಯ ಐಡಿಯಲ್ ಒಂದು ಪೋಡು ಮುರಣಿ ಸಂಡೆ ಪೋಪಿ ನಿಂತಿನಿ ಕಾರ್ಯಕ್ರಮ ಬಕ್ಕ ಈರೆಗ್ಲ ಮೂಡೆ ಇಜ್ಜಿ ಪೋಯರೆ ಅಂಚೆ ನಿನಿ ಪೋಡು ಬೈಯ ಇಂದು ಪೂರ ಆದಾಯ ಬಕ್ಕ ಬೈಯ ಪೋಪ ಐತ ಒಂಜಿ ಐಡಿಯಲ್ ಒಂಜಿ ಪೋಪುನ ಮುಂದೆ ಅಂತ ಶಾರ್ಟ್ಸ್ ಪಾಡುವೆ ಅಲ್ಪ ತೂರಿ ಓಕೆ ನಂಗೆ ಮಮ್ಮಿ ಆರ್ಲ ವೈಟ್ ಶೇಡ್ ಬರ್ದಿರಿ ಇನ್ಮೇಲೆ ಎಲ್ಲ ವೈಟ್ ಶೇಡ್ ಬರ್ದಿದೆ ಅದೊಮ್ಮೆ
ಇಮ್ಮಿ ಬಾರಿ ಜೋರಲ್ಲಿ ಗೊತ್ತು ನಾ ಇಮೇಲೆ ಗೊತ್ತಾಗಲಿ ಕ್ಯಾಮರಾ ಕೂಡ ಗೊತ್ತಾಗಲಿ ಎಂಕ ದಾರ ಮಾಡ್ಪುಜಿ ಮೊಕಲೆ ಉಲಾಯಿಡ್ ಸಂಭಾಷಣೆ ಎನ್ನ ಪಿಟ್ಟೆನ ಪಿಲಿತ ಬೇಸದ ತೂತಾರ ನಿಕಲು ಅಲ್ಪ ಕೂಲಿಗೆ ಬ್ಲಾಗ್ ಎಲ್ಲ ಮಾಡಿದೆ ಆಯ್ತು ಶಾರ್ಟ್ಸ್ ಮಾಡಿದೆ ನಿಜಾನು ಬರೀ ತುಲ ಮೇರ್ಲ ಮ್ಯಾಚಿಂಗ್ ವೈಟ್ ಶರ್ಟ್ ಬಾರ್ದು ಬಲ್ಲ ಅಮ್ಮಿ ಮ್ಯಾಗೆ ರಡ್ಡು ಜನಲ್ಲ ಮ್ಯಾಚಿಂಗ್ ಅಲ್ಲ ಯಾನ್ ಇಂಚಿ ಬರ್ತೇನೆ ಅಲ್ಲ ರಡ್ಡು ಜನಲ್ಲ ಮ್ಯಾಚಿಂಗ್ ಬಾರ್ದು ಮ್ಯಾಚಿಂಗ್ ಯಾನಾಯ್ತು ಮೆರಡ ಬಂತೀನಿ ಅಂತ ಪಾತಿರ್ಲೇನು ಬಂತೀನಿ ಇದಾಗಿ ಪಾತಿರ್ ಜಾರು ಕ್ಯಾಮರಾ ಮತ್ತಿ ಬಿಟ್ಟಿಗೆ ಪಾತಿರ್ ಜಾರು ಹಿಂಗಾಗಿ ಈ ಸಲ ಪಬ್ಲಿಕ್ ಎಕ್ಸಾಮ್ ಸೆಕೆಂಡ್ PUC ಐಕೆ ಅನ್ಪಿನಿ ಎಡ್ಡೆ ಮಂತ್ ಕಲ್ತನಂಟುಲ ಅಪ್ಪೆಮ್ಮನ ಕುಲು ಉಂಟುಲ ಅತ್ತು ತುಲ ಅಪ್ಪೆಮ್ಮನ ಕುಲು ಏತು ವರ್ಷ ಮುಟ್ಟ ಮಕ್ಕಳೊಟ್ಟಿಗೆ ಒಪ್ಪಿರ ಅಂದತ್ತ ಎಜುಕೇಶನ್ ಈಸ್ ಇಂಪಾರ್ಟೆಂಟ್ ಅಂತ ನಾನು ಏಪಲ ಬಂದ್ಪಿನಿ ನಾನು ಇಂಬೇಡ ಬಂದ್ಪಿನಿ ಈ ಸಲ ಪಬ್ಲಿಕ್ ಅತ್ತ ಎಡ್ಡೆ ಮಂತ್ ಮಾರ್ಕ್ ಬಲ್ಲ ಅಂತ ಬಂದ್ಪಿನಿ ನಾನು ಅತ್ತ ಎಡ್ಡೆನೆ ಉಲ್ಲೆ ಟಚ್ ಎಡ್ಡೆನೆ ಉಲ್ಲೆ ಎಡ್ಡೆ ಮಾರ್ಕ್ಸ್ ತೊಂದಿಲ್ಲ ಆಂಡಲ ಒಂಜಿ ಜೋಕ್ಲಿ ಇದಾದ ಗೊತ್ತು ಒಂತೆ ಎಂಕ್ ಈತೆ ಬರ್ಪುನ ಆವ್ರೇಜ್ ಬರ್ತಾನೆ ಅವ್ನು ಅಂಚತ್ತು ಎಡ್ಡೆ ಮಾರ್ಕ್ ಬಲ್ಲ ಪಬ್ಲಿಕ್ ನಾನು ಪೂರ ಜೋಕ್ಲಿಗ್ಲ ಬಂದ್ಪಿನಿ SSLC ಪಬ್ಲಿಕ್ ಎಕ್ಸಾಮ್ ನಡಪುನ ಸ್ಟೂಡೆಂಟ್ಸ್ಗಳ ಬಂದ್ಪಿನಿ ಅಂಚೆನೆ ಸೆಕೆಂಡ್ PUC ಪಬ್ಲಿಕ್ ಎಕ್ಸಾಮ್ ನಡಪುನ ಜೋಕ್ಲಿಗ್ಲ ಬಂದ್ಪಿನಿ ಎಡ್ಡೆ ಮಂತ್ ಕಲ್ಪುನ ಎಡ್ಡೆ ಮಾರ್ಕ್ಸ್ ಬಲ್ಲೆ ಅಪ್ಪಗ ನಿಕ್ಲೆ ದಾದ ಗೊತ್ತನ ಮೇಯ್ನ್ ನಿಕ್ಲ ಮಾರ್ಕ್ಸ್ ತೂದು ಓಲ ಕಾಲೇಜಿಗೆ ಅಡ್ಮಿಷನ್ ಎಡ್ಡೆ ಸ್ಟ್ಯಾಂಡರ್ಡ್ ಕಾಲೇಜ್ ದಿಕ್ಕುಲು ಸೊ ಮಾತೆಲ್ಲ ಒಂದು ಎಡ್ಡೆ ರೀತಿ ಕಲ್ಪುಲೆ ಯಾನ್ ಲಾಸ್ಟ್ ಟೈಮ್ ಬಂದಿತ್ತೆ ಸ್ಟೂಡೆಂಟ್ ಲೈಫ್ ಈಸ್ ಎ ಗೋಲ್ಡನ್ ಲೈಫ್ ಪಂಡದು ಈ ಲೈಫ್ ಬಕ್ಕರ ದಿಕ್ಕುಜಿ 25 ವರ್ಷದ ಬಕ್ಕ ಕತ್ತೆದಲಕನೆ ದುಡಿಯೇನೆ ಈಕೆ ನಿಂಬೆಗ್ಲ ಬಂದ್ಪಿನಿ ಇತ್ತೆ ನಿನ್ನ ಕಲ್ಪುನ ಟೈಮ್ ಡಿ ಕಲ್ಪುಲ ಎಡ್ಡೆ ಮಂತ್ ಕಲ್ಪುಲ ಅಂತ ಬಂದ್ಪಿನಿ ನಾನು ಆತ ಇಮ್ಮೆ ಇಲ್ಲಡು ಎನ್ನ ಮನಿ ಪೂಜಿ ಇಮ್ಮೆ ಆಮೇಲೆ ಒಂಜಿ ಫೋನ್ ಇಡ್ಬೋದು ಕುರ್ಲು ನಾನು ಇಂಬೆ ಉಲ್ಲೆನ ಇಜ್ಜೆ ನಾನು ಏರಗ್ಲು ಗೊತ್ತಾಗ್ಲಿ ಮಲ್ಲ ಹ್ಯಾಂಡಲ್ ಒಂಜಿ ಬರ್ತದ ಒಂದು ನಿಕ್ಕು ತೂದಿಪ್ಪರು ಮಮ್ಮಿ ನಾನೇ ಬೀಲ ಬಣ್ಣದು ಇಂಬೆ ಹಂಚಿದರು ಕೊಲ್ಲು ನಾನು ಇಂಬೆ ಬರ್ಪಿನೇ ಇದ್ದಿ ಇಮೆ ಇಮೆನ ಲ್ಯಾಪ್ಟಾಪ್ ಅನ್ನೋದು ಮಧ್ಯಾಹ್ನ ಒಂಜಿ ಬರ್ತಿ ಇಂಜಿನಿಯರ್ ಬರ್ತೆ ಮೋನೆ ಫುಲ್ ತುಯಿ ಅಂಚ ಐತೆ ಬಂದು ಅಂತೆ ಪಾತಿರಡು ಇಮ್ಮೆಗೆ ಸೈಕಲ್ ಎತ್ಕೊಡ್ತೆ ಸೈಕಲ್ ಅಂತೂ ಅಲ್ಪನೆ ಬಾರ್ದು ಬಿಡ್ತಿ ಸೈಕಲ್ ಮಮ್ಮಿ ಇಂಕ ಗೇರ್ ಸೈಕಲ್ ಎತ್ಕೊಲ್ಲಿ ಗೇರ್ ಸೈಕಲ್ ಎತ್ಕೊರಿ ಗೇರ್ ಸೈಕಲ್ ಅನ್ನು ಏತು ಸಲ ಬಿಡ್ತಾನೆ ಈ ಒಂದು ಸಮಯ ಬಿಡ್ತಿ ಬಕ್ಕ ಅವಲೇ ಉಂಡು ಐಕೆ ಇನ್ನಂತೆ ಹೋಗುದು ಗೊಬ್ಬು ಹಾಲು ಅಲ್ಪ ತಟ್ಟಿದ್ದು ಇರತ್ತೆ ಸಮಾಧಿ ಜೋಕುಲು ಗೊಬ್ಬನ ಟೈಮ್ ಗೊಬ್ಬಡಿ ಎಂಕುಲು ಇತ್ತದ ಕಾಲದ ಜೋಕುಲು ಉಂಡಕ ದಾಲೇಜಿ ಒಂಜಿ ಲ್ಯಾಪ್ಟಾಪ್ ಮೊಬೈಲ್ ಪೂರ ಇತ್ತಿ ಬಕ್ಕ ಮೊಬೈಲ್ ಉಂಡು ಮಾರ್ರೆ ಎಂಕುಲ ಜನರೇಷನ್ ಪೂರ ಉಂಡದ ಎಂಕುಲು ಪೂರ ಪಿದೈಬೋದು ಗೊಬ್ಬೋದು ಇತ್ತದ ದಾಲೇಜಿ ನೀರು ಒಂದು ಫೋನ್ ಇತ್ತು ಏನು ಜಾನ್ ಹಾಕಿದ್ರು ನರ್ತೆ ವೆಜ್ಜ ಅಂದು ಕಣ್ಣನೆ ಮೇರೆ ಮ್ಯಾಚ್ ಭಯಂಕರ ಕ್ರೇಜಿ ಈ ಪ್ರೈಸ್ ಕೂಡ ಹಾಕಿದಾರೆ ಮೇರೆ ಒಂದು ಪ್ರೈಸ್ ಹಾಕಿದ್ರು ಮೇರೆ ಮ್ಯಾಚ್ ಭಯಂಕರ ಇಲ್ಲಡಿತ್ತು ಲಂಚಿನಿ ಸಡನ್ ಈ ಜೋಕು ಗುನ್ನಿಯರ ಫುಲ್ ಇದು ಮೇರೆ ಸಡನ್ ಮ್ಯಾಚ್ ಇದೆ ಚಾನಲ್ ಬಾಡು ಮೇರೆ ಭಯಂಕರ ಕ್ರಿಕೆಟ್ ಪ್ಲೇಯರ್ ಮೇರೆ ಇಂಚಿಬಲೆ ಅದೇ ಎಂಕುಲ್ ಪುರ ಅಂಡ ಇಲ್ಲಿಯ ಪುನಗ ಒಂದು ಕಂಡೊಡ್ ಗೊಬ್ಬನು ಬಕ್ಕ ಒಂದು ಎಂಚಿನ ಡೌನ್ಕಾಗೆ ಬಕ್ಕ ಯಾನ ಹೂವೆ ಪನೊಂದಿತ್ತದ ರಕ್ಕಸನೆ ಬಾಟಿ ಯಾನೆ ಮಾಡುವೆ ನಮಗೆ ದೇವಣ ಐಟು ಮಲ್ಲ ಪಾತ್ರದ ಅರಬೈದಿಯರ ತಿಕ್ಕುಣ ಮಗ ಐಟು ದೀಪಿನಿ ಪೂರ ಫ್ರೆಂಡ್ಸ್ನಲ್ಲಿ ಪೂರ ದೀಪಿನಿ ಮಾರ್ರೆ ಅಂಚೆ ಎಲ್ಲಿಯ ಪುನಗ ಯಾನ್ ಬೂಡ್ದಿನ ಫ್ರ್ಯಾಕ್ಚರ್ ಅದಕ್ಕೆ ನೀರು ತೂಲೆ ದೋಸೆ ತೂಲೆ ಪ್ಲೀಸ್ ಎಲ್ಲಿಯ ಪುನಗ ಯಾನ್ ಕಂಡೊಡ್ ಗೊಬ್ಬನು ಪುನಗ ಬೂಡ್ದಿತ್ತಲ್ವ ಬೂಡ್ದೆ ನೆಟ್ಟೆ ಒಂದು ಫ್ರ್ಯಾಕ್ಚರ್ ಅದಿತ್ತು ಫ್ರ್ಯಾಕ್ಚರ್ ಅದು ಎಲ್ಲೂ ಕಟ್ಟದು ಎನ್ನ ಕೈ ಇಂಚ ಉತ್ತೊಂಡು ಇಂಚ ಅವು ಉಂಡತ ಬೋನ್ ಉಂಡತ ಇಂಚ ಬುಡ್ದಿತ್ತು ಐದಕ್ಕ ಅಪ್ಪಗೆ ಏನು 8th ಸ್ಟ್ಯಾಂಡರ್ಡ್ ಓಕೆ ಸೊ ಏನು ಐದಕ್ಕ ಇಂಕ್ ಫ್ರ್ಯಾಕ್ಚರ್ ಫ್ರ್ಯಾಕ್ಚರ್ ಅದು ಪುನಗೊಂಡತ ಫ್ರ್ಯಾಕ್ಚರ್ ಅದು ಪುನಗ ಐಕ್ ಇಂಚಿನ ದುಂಬು ಪುರ ದಾದನ ಪುರ ಮಲ್ದೇರಿ ಇಂಕ್ ಚುಂಚೂರು ನೆನಪು ರಿಂಗ್ ದಲಕ ಪಾಡ್ದಿತ್ತೇರಿ ಯಾನ್ ಕೆನ್ನೆ ಸ್ಕೂಲ್ ಕೂಪಿನದ ಅವು ಒಂಥರ ಕ್ರೀಮ್ ಕಲರ್ದ ನಮಕ್ ಒಂದು ಟಾಪ್ ಯೂನಿಫಾರ್ಮ್ದ ಐದು ಒಳ್ಳೆ ರಿಂಗ್ ಹೊಡೆದು ಪೂರ ಮಕ್ಕಳ ಬಂದು ಅದ ಗೊತ್ತಿನ ಆ ಗೋಲು ಬೆನ್ನಿನವಳು ಬಂದು ಗೋಲು ಅವು ಇಂಚ ಬಾಡಿಬೇಟಿಗೆ ಇಂಚ ಆಗ್ಬಿಡದ ರಿಂಗ್ ಜಾಯಿಂಟ್ ಆಯ್ರಿ ಎಲ್ಲೂ ಜಾಯಿಂಟ್ ಆರ ಪ್ರಾರ್ಥಿಸ್ತೇವೆ ಯಾನ್ ಬಕ್ಕ ನಾಚಿಗೆ ಒಂಜಿ ಏತು ಒಂಜಿ 2 ತಿಂಗಳು ಇಂಚ ದೀದಿತ್ತೆ ಬಕ್ಕ ದೆತ್ತೆ ಎಂಕಿತ್ತೆ ಐತ್ತು ಉಂಡದ ಆನಿದ ಉಂಡುಂಡದ ಇತ್ತೆ ಬೇನೆ ಬಂದು ಮೂಲು ಉಣ್ಣು ಪಾಡ್ದು ಪ್ಲಾಸ್ಟರ್ ಪಾಡ್ದು ಅವು ಬೇನೆ ಇತ್ತೆ ಸೆಡಿತೊಂದು ನಾವು ಚಳಿಕೊಂಡತ ನಮಕ್ ಇಂತರ ಸೆಡಿಪುಣು ಎಂಕಿತ್ತೆ ಅವೇ ಕೋಡೆಂಜಿ ಬಾರಿ ಸ್ಟೈಲ್ ಒಂಜಿ ಡ್ಯಾನ್ಸ್ ಮಂತದಿತ್ತೆ ಆಯ್ಡಕ್ಕೆ ಇಡೀ ಸೆಡಿ ಪೇರೆ ಸುರಾಂಡು ಬಕ್ಕ ಎಲ್ಲಿ ಆಡ ಬಣ್ಣದ ಸ್ಪ್ರೇ ಪೂರ ಪಾಡ್ತಾ ಎಲ್ಲಿಟಿ
ಐದಕ್ಕೆ ಮೇರಡೆ ಅನ್ಪಂಡನೆ ಹೀಗೆ ಒಂದು ಕಣ್ಣಲ್ಲಿ ಬ್ಯಾಂಡ್ ಹಿಡ್ದು ಕಣ್ಣಲ್ಲಿ ಉಂಡು ಒಂದು ಇಟ್ಟು ಚೂರು ರಿಲೀಫ್ ಉಂಡು ಓಕೆ ಇಂಕು ನಂಗೆ ದೋಸೆ ಅವನುಂಡು ನಾನು ಒಂಜಿ ದೋಸೆ ಅದು ತಿಂದು ಐದಕ್ಕೆ ನಾನು ಒಂದು ಮಧ್ಯಾಹ್ನದ ಅಡಿಗೆಗೆ ಪ್ರಿಪೇರ್ ಆಗ್ತೀನಿ ಅಪರೂಪ ಅಟಿಲ್ಗೊನೆ ಬಣ್ಣಗೊಂಡದ ಇಂಚ ಒಂತೆ ಮನ್ಪೋಡು ಕಣ್ಣನ್ನೆಲ್ಲ ತಾ ದೇ ದೋಸೆ ಉಂಡು ನಾನು ಈ ಚಾ ದೀಪ ಬಣ್ಣದ ಎಂಕ್ಲೆಲ್ಲಾಡು ಫೇವ್ರೆಟ್ ನೀರು ದೋಸೆ ಏರಿ ಗೊತ್ತನ ಎನ್ನ ಬುರ್ಕಾರ್ಲಿಗೆ ಎನ್ನ ಯಜಮಾನ್ರಿಗೆ ಮಸ್ತ್ ಇಷ್ಟ ನೀರು ದೋಸೆ ಬಣ್ಣ ಆರು ಗಡಿ ಬರ್ ಒಂತೇವೆ ನೀರು ಒಕ್ಕೈದಿನ ಅಲ್ಲ ಉರ್ದು ದೋಸೆಗೆ ಆನ ನೀರು ದೋಸೆ ಎಲ್ಲ ಇಷ್ಟ ಹೆಜ್ಜೆ ಏರಿಗೆ ನೀರು ದೋಸೆ ಇಷ್ಟ ಹೆಜ್ಜಿಗೆ ನೀರು ದೋಸೆ ಎಲ್ಲ ಇಷ್ಟ ಈಗ ಉರ್ದು ದೋಸೆ ಎಲ್ಲ ಮಿನಿಮಮ್ ಪುಗ ಅವೇ ಅಂಚ ಗಡಿ ಬರ್ತದ ತೂಂದು ಐಕೆ ಮೈತೇರಿ ಒಂದು ದೋಸೆ ಮೈಪೆರ ಬರ್ತೇರಿ ಇಲ್ಲ ಜಿಲವರ ಪೂಜೆ ಇನಿ ಉಲ್ಲರತ ಎಂತು ಎನ್ನೊಟ್ಟಿಗೆ ಅಂತ ಹೆಲ್ಪ್ ಮಾಡ್ಕೊಳ್ಳಿ ಅಟಿಲ್ ಗೋನೆಡ್ ಪುರ ತರಕಾರಿ ಮುರನು ಪುರ ಅವೇ ರಜೆ ದಿಕ್ಕುನ ಎಂಕುಲ್ಲವ ಯಾನ ಉಂದ್ ಮನ್ಪೇನು ರಜೆ ದಿಕ್ಕುನಾಗೆ ಎಂಕ್ಲೆ ಯಾನ್ ಏನು ಮಾರೆ ಐತರದ ಜಾಲಿ ಅಂತ ಲೇಟ್ ಬಂದು ಆನಿ ಪೂರ ಇಲ್ಲ ಜಾಸ್ತಿ ಬೇಲೆ ಪುನ ಆನಿ ನೆಲ ಒರಿಸಿನ ಕ್ಲೀನಿಂಗ್ ಅವು ಕುಂಟು ದರಾಸಿ ಪೂರ ಬೆಡ್ಶೀಟ್ ಅವು ಪೂರ ಜಾಸ್ತಿ ಪೂರ ಪೊಂಜೋಲ ಅಂದತ್ತ ಕಮೆಂಟ್ಸ್ ಪನ್ನೆ ಐತರದನಿ ಆ ಇಂಕ್ಲೆಗೊಂತೆ ರಿಲೀಫ್ ಏನು ಆಡ ರಿಲೀಫ್ ಹತ್ತು ಆನಿ ಕೊಲಮೆದ ಬೇಲೆ ಉಂಡದ ಆನಿ ಜಾಸ್ತಿ ಪುನ ಐತರದನಿ ಇಡೆಗೆ ಒಂದು ಪಾಡು ಕೊಡ್ತೀನಿ ಚಾ ಪೊದ್ದೆ ಉಣ್ಣವೆ ದೋಸೆ ಇದು ಚಾ ತೊಟ್ಟಿಗೆ ಮೇರು ಚಟ್ನಿ ಕೂಡ ತಿನ್ಪುಜೇರಿ ಮೇರು ಬಿಜ್ಜು ಲಕ್ಕೇನಾ ಕುಲ್ದಿಕ್ಕೇನಮೆ ಇಮೇನೊಂಜಿ ವಿಡಿಯೋ ಎಡ್ಡೆ ವೈರಲ್ ಆಗ್ತದೆ 17 ಮಿಲಿಯನ್ಗೆ ಪೋತುನು ವ್ಯೂಸ್ ಎಡ್ಡೆ ವೈದು ಹ್ಯಾಟ್ರಿಕ್ ಆಗ್ತದೆ ಎಡಿಟಿಂಗ್ ಯಾನು ಅವೇನೇ ಗಡಿ ಪನ್ನೊಂದಿಲ್ಲ ದೇಪಣ್ಣ ಹಿಂಗೆ ಮಸ್ತ್ ಪ್ರೌಫಿಲ್ ಅಪ್ಪ ನಾನು ಎಡಿಟಿಂಗ್ ಉಂಡದ ಅವು ಪನೀರ್ನೇ ಸಾಧ್ಯಜಿ ಇಂತಲೊಂಜಿ ಪಕ್ಕಂಜಿ ಪಾಡೇನು ಪಾಡ್ದೈತಿ ಆತ ವ್ಯೂಸ್ ಬರ್ತದಿಜ್ಜನು ಕೂಡ ಪಾಡೋನಿಲ್ಲ ಅವೇನೆ ಶೋಕ್ ಆತನು ಟ್ರಾನ್ಸಿಷನ್ ನಾನು ಇಂಚ ಮನ್ಪನಾಗ ಭಾರಿ ಸ್ಮೂತ್ ಟ್ರಾನ್ಸಿಷನ್ ಆತನು ಕೆಲವ್ದ ಟ್ರಾನ್ಸಿಷನ್ ಅನ್ನೋ ಗೊತ್ತಾಗ್ನು ಭಾರಿ ಶೋಕ್ ಮನ್ಪೆ ಎಡಿಟಿಂಗ್ ಸ್ಕಿಲ್ ಉಂಡದೆ ನಮಗ ಸೂಪರ್ ವೈದ್ ಅಂಚೆನ ಡ್ರಾಯಿಂಗ್ ಲೆಡ್ಡೆ ಮನ್ಪೆ ಬಿಜ್ಜು ದೇ ಗೊತ್ತಿದೆ ಬೇರೆ ಮಾತಾಡಿದ್ದು ಈ ಜನ ಚಟ್ನಿ ಮಾಡಿಯೇವೆ ಬೊಚ್ಚಿನ ಇಟ್ಟು ಸೈಡ್ ಹಿಡಿದಿಲ್ಲ ಉಂಟು ಚಾವನಾಯ್ತು ಕೊರ್ಪಾನಿರಿ ಆ ಚಟ್ನಿ ತಿನ್ಪುಜೇರು ಎನ್ನ ಇದು ಮಲ್ಲ ಆಗ್ಬೋಡು ಎಲ್ಲಿ ಆಗಿಲ್ಲ ಚಟ್ನಿ ಇಷ್ಟ ಇಜ್ಜಿ ಮೆನ್ನಲಕನೆ ಖಾಲಿ ಚಟ್ನಿನೇ ತಿಂತು ಇಟ್ಸ್ ಟೀ ಟೈಮ್ ಯಾನ್ ಕಾಂಡ ಈತ್ ಬೇಗ ತಿಂಪು ಜನ ನಾನೊಂದು ಲೇಟ್ ಆವಡು ಬಣ್ಣದು ಮೊಕ್ಲೆ ಕೊರಿಯೆ ದೋಸೆ ನಾನು ಒಂದು ಐವಕ್ಕೊಂಜಿ ನನಗೆ ಕುಂಟಾರ್ದೆರ ಪಾಡ್ರೆಂಡು ಕುಂಟಾರ್ದು ದಾಯ್ಬಕ್ಕ ಎನ್ನ ಅಡಿಗೆ ಸ್ಟಾರ್ಟ್ ಆಪುನು
ಏಪಲ ಡೈರೆಕ್ಟ್ ಮಂತದ್ದು ಫ್ರೈ ಮನ್ಪರಲ್ಲ ದಯಪಡ ಫುಲ್ ನೆಟ್ಟು ಪುರಿ ಇಪ್ಪುಂಡು ಅದಕ್ಕೋಸ್ಕರ ಒಂದಕ್ಕಿತ್ತೆ ಟರ್ಮರಿಕ್ ಬಕ್ಕ ಸಾಲ್ಟ್ ಪಾಡ್ದು ಫಸ್ಟ್ ಬೆಚ್ಚ ನೀರಿಡು ಕೊದ್ಗೆರ ದೀಪಿನಿ ಅಪ್ಪ ಪುರಿ ಪೂರ ಬರ್ಪುಂಡು ಅಂಚ ಮೇರ ಐಕ್ಕೆ ಒಲ್ಲ ಮೇರ ಬಂದೇರು ಆ ಪುರಿ ಇಲ್ಲ ಕೈ ಬೇರೆ ಫಾಸ್ಟ್ ಫುಡ್ ಐಕ್ ಒಲ್ಲ ದಿಂಪಿಜೇರು ಐಕ್ ಇತ್ತೆ ಒಂದಿನಂತೆ ಟರ್ಮರಿಕ್ಲ ಒಂದಿನ ಪಾಡ್ದು ನಮ್ಮ ಇಲ್ಲ ನನ್ನ ಇಂಚ ಮನ್ಪ ಮಾರ ಪುರಿ ಇಲ್ಲ ದಿಂಪ ಅಂಚ ಒಂದಿನಂತೆ ಬುಪ್ಪದಿ ವಡ ಈತ್ ಮಲ್ಲನು ಪಾಡಾಪಿ ಇಂದೇ ಒಂದೇನು ಇಂಚ ಬುಪ್ಪದಿ ವಡ ಅಂತೆ ಅವೇ ಇಂಚ ಬಿಟ್ಟಿಡು ಮನ್ಪುಡು ನಾನು ಉಣ್ಣದ ಬೆಚ್ಚ ಮನ್ಪುಡು ಮಾಡದೆ ವೇ ಪುರಿ ಪುರ ಬುಡ್ಪುಡು ಮಾರ ನರಕ ಒಂದೇನು ಇಲ್ಲ ನಗ ಪಿದ ಇಟ್ಟು ತಿಪ್ಪು ಕೊಡ್ತೀನಿ ಎಡ್ಡೆಂಡ ಇಜ್ಜೆ ಅಂದೆಲ್ಲ ಗೊತ್ತಿದ್ದಿ ಬಕ್ಕ ಒಂದುಲ್ಲ ತುಲೆಗೆ ಕಬಾಬ್ಲ ತುಲೆಗೆ ಅವಳು ಕ್ಲೀನ್ ಮಾಡ್ಬಿಟ್ಟಿರ ಅವಿನ ಅಂಚಿನ ಅಂತದ್ದು ಬುಡ್ಪಿನಿ ಎಣ್ಣೆ ಬುಡ್ಪೀರು ಕಬಾಬನ್ನು ಏರು ಈರ ಓಲ ಏರ ಕೇಂದಿಗೆ ಹೌದಾನೆ ನಿಗಲ ಕಬಾಬ್ ಆತು ಟೇಸ್ಟ್ ಎಂಗ್ಳು ನುಂಗ್ನುಜ ಅಂಚೆನೆ ಬಾಡೋನು ಅನ್ಬೇರಿಗೆ ಆ ಉಗ್ರಗೇಂಡ ಎಲ್ಲ ಬಗತ್ತಿ ರೋಡ್ ಸೈಡ್ ದಿಂಪನಲ್ಲ ದಿಂಪೇರು ಮಾರೆ ನೀವು ನನ್ನ ಬೆಚ್ಚೋಗಿ ದಿಪ್ಪೆ ಎಂಕೊಂಜಿ ಎನ್ನ ಕಣ್ಣ ನಿಂತ್ಕೊಂಡ ಕೊಂಚ ನೆನಪಾಗುದು ದಾದ ಗೊತ್ತಿಲ್ಲ ಇತ್ತು ಹಾರ್ಮೋನ್ ಮೊನ್ನೆಗೆ ದಾದ ಮರಳುಗುರಾಗುದು ಬಾರಿ ಖುಷಿ ಮಾರೆ ನಂಗೆ ನನ್ನ ಗಂಡನ್ ಕಂಡ್ರೆ ಒಂದು ಚೂರು ಬೈಯೋದಿಲ್ಲ ಲಾಗ ಹಾಕಿದ್ರೆ ಅದೇ ಅಯ್ಯೋ ದೇವರೇ ಇನ್ನು ಯಾರು ಫುಲ್ಲು ಒಂದು ಕಾಮಿಡಿ ಮೂಡಿಲ್ಲ ಯಾನು ಏತೇ ಮರಳು ಕಟ್ಟ ಈ ಜನದ ಒಂಜಿ ಚೂರು ಲೈಫ್ ಅಂತ ಜಾಲಿ ಪೊಡಿ ಏಪಲ ಈತ್ ಮಲ್ಲ ಮೋನೆ ಅದೇ ಫ್ರೆಂಡ್ಸ್ ನಿಗಳು ಕಲ್ಲಿಗೆ ಏಪಲ ಈತ್ ಮಲ್ಲ ಮೋನೆ ಅಂದು ಕುಲ್ಲು ನರ್ತಿ ಏಪಲ ಜಾಲಿ ಡುಪ್ಪು ಏತೇ ಕಷ್ಟ ಬರಡು ಮಸ್ತ್ ಜನ ಬಂದ್ಪೇರು ಮ್ಯಾಮ್ ಇದನ್ನ ಸ್ಕಿನ್ ಎಡ್ಡೆಂಡು ಬಕ್ಕ ಇರ್ದ ಬ್ಯೂಟಿದ ರಹಸ್ಯ ಅಂತ ಪನ್ಪ್ಯಾನ್ ಯಾನ್ ಏತೆ ದುಂಬು ಪೂರ ಟೆನ್ಷನ್ ಮಂತೊಂದಿತ್ತೆ ಯಾನ್ ಪನ್ಪ್ಯಾನ್ ಎಸ್ ಯಾನ್ ಮಂತೊಂದಿತ್ತೆ ಅಪ್ಪ ಇಂಚೆ ಕಟ್ಟಿಲ್ಲಕಿತ್ತೆ ಇತ್ತೆ ಯಾನ್ ಏತೆ ಟೆನ್ಷನ್ ಹೋಗಿನ ಯಾನ್ ಅವಿನ ತರಕೆ ದೇತೋ ನಿಜೆ टेंशन लेने का नहीं है, टेंशन देने का है. ठीक है, ನಮ್ಮ ಊಲ ಟೆನ್ಷನ್ ಅಂತಿರಲಿ ಬಿಂದಾಸ ದೆಪ್ಪುಡು ದೇಪಣ ತುಲೆ ಇನಿ ಟೆನ್ಷನ್ ಉಪ್ಪುಂಡವು ಆ ಒಂಜಿ ಪ್ರಾಬ್ಲಮ್ ಇನಿ ಇಪ್ಪುಂಡು ಎಲ್ಲ ಇಪ್ಪುಜಿ ಗೊತ್ತಾಂಡ. ಸೊ ನಮ್ಮ ಆ ಒಂಜಿ ಟೆನ್ಷನ್ ಮಂತೊಂದು ನಮ್ಮದಾಗ ಹೆಲ್ತ್ ಬೊಕ್ಕ ಸ್ಕಿನ್ ಬ್ಯೂಟಿ ಪೂರ ಹಾಳು ಮಾಡಿ ಕೊಡತ್ತ ಅದಕ್ಕೋಸ್ಕರ ಬಿಂದಾಸ ಅದಪ್ಪುಡು ಲೈಫ್ ಡೇಪ್ಲ ಬಿಂದಾಸ ಅದಪ್ಪುಡು ಏಪ ಲೆಪ್ಪಿರಂದು ಪಂಡ್ರಾಪಿ ಆತನೆಟ ಎಕ್ದಮ್ ಸೆ ಬಿಂದಾಸ ರೇನೆಕಾಯ ಅಂಚ ಇತ್ತೇನು ಯಾನು ಒಂದು ಗೋಬಿ ಚಿಲ್ಲಿಗೆ ಮನ್ಪೇನು ಆಂಡು 1 ಗಂಟೆ ಅವನು ಬರ್ತದೆ ಐದಕ್ಕ ಅಂದ ದೀತೇನು ಐದಕ್ಕ ಬಕ್ಕೊಂಜಿ ಪಾಯಸ ಇತ್ತೆ ಮನ್ಪುಡ ಬಕ್ಕ ಅನ್ಪುಡಿ ಅಂದ ಅವು ಕೊದ್ದಿಡದ ಒಂಚೂರು ಕೊದ್ದಿನ ಬಿಡ್ತ ಅಂದ ಬೆಚ್ಚಗ ದೀಯನು ಬಕ್ಕ ಎಂಚಿನ ಪಾಯಸ ಎತ್ತೆ ಬೋಡಾತು ಬೈಯದು ಬೈ ಅನ್ನ ಮಗಿ ಮೇನಿ ಗೋಬಿ ಗೋಬಿ ಬತ್ತಿ ಎನ್ನ ಮಗಿ ಸಂಕ್ರಾಂತಿ ಬಂತು ಋತು ಋತು ಅವು ಯಾನು ಎನ್ನ ಕನ್ನಡ ಮನ್ಪದ್ವೆ ಆರಡ ಡ್ಯಾನ್ಸ್ ಮನ್ಪಿದ್ದಾರೆ ಇಜಿನ ಮನ್ಪದ್ವೇನು ಸಂಕ್ರಾಂತಿ ಬಂತು ಋತು ಮುಲ್ಪಡ್ಲ ಮುಂಬೈಡ್ ಪೂರ ಎಟ್ಟೆ ಸೆಲೆಬ್ರೇಷನ್ ಮನ್ಪುರ ಇತ್ತ ಹಬ್ಬಕ್ಕ ಅಲ್ಪಲ್ಲ ಉತ್ತರ ಕರ್ನಾಟಕ ಅಲ್ಪ ಪೂರ ಎಟ್ಟೆ ಸೆಲೆಬ್ರೇಷನ್ ಮನ್ಪುರು ಮುಲ್ಪಾತು ಒಂದು ಇಜ್ಜದೆ ಇನಿ ಬೈ ಒಂಜಿ ಬೊಲ್ಪು ಉಂಡದ ಕೇರಳ ಎಡ್ಡೆ ಮನ್ಪುರು ಸೆಲೆಬ್ರೇಷನ್ ಮನ್ಪುರು ಬಕ್ಕ ಇನಿ ಒಂಜಿ ಬೈ ಒಂಜಿ ಅವೊಂಜಿ ದೀಪ ಅವೊಂಜಿ ಆಜರೆಕ್ಗೆ ಗಂಟೆಗೆ ತೋಜರೆ ಬೆಳಕು ಒಂಜಿ ತೂಡ ಅವೊಂಜಿ ಭಯಂಕರ ಮಿರಾಕಲ್ ಟೈಪ್ ಒಂಜಿ ಆ ಟೈಮ್ ಆನಗನುಂಡದ ಒಂಜಿ ಒಂದು ಎಂಚ ಒಂಥರ ಮಿರಾಕಲ್ ನಿಜ ಡೇ ಪವರ್ ಪಿನ್ ಗೊತ್ತಿನ ನಮ್ಮ ಕೈ ನಿಲ್ಕೆ ಕಾಸು ಕೊಡು ಗೊತ್ತಾಂಡ ಅವಾಗ ಆಟೋಮೆಟಿಕ್ ಅದು ಕಾನ್ಫಿಡೆಂಟ್ ಡೇರಿಂಗ್ ಬಕ್ಕ ಬಿಂದಾಸ್ ಅವು ಪೂರ ಬರ್ಪಿನಿ ಅದಕ್ಕೋಸ್ಕರ ಕಾಸನ್ನು ಸೇವಿಂಗ್ಸ್ ಮನ್ಪ್ಲೆ ಆಂಡ ಕಂಜೂಸ್ಲ ಮನ್ಪೆರಲ್ಲ ಹೆಚ್ಚ ದೇಗಂದು ಪನ್ನಗ ಲಕ್ಷ್ಮಿ ಬರ್ಪುನ ಲಕ್ಷ್ಮಿ ನಾವೇ ರೀತಿಡು ಪಣ ದಿಲ್ದಾರ ಖರ್ಚು ಬೇತೆಕ್ ಪೂರ ಮನ್ಪುನತ್ತು ಯಾನು ಜಾಸ್ತಿ ಗೋಲ್ಡ್ಗೆ ಇನ್ವೆಸ್ಟ್ ಮನ್ಪುಲೆ ಅನ್ಪಿಡಿ ಗೋಲ್ಡ್ ಇನ್ವೆಸ್ಟ್ ಮನ್ಪುಲೆ ಅತ್ತ ನಾಡ ನಿಕ್ಲಿಗೆ ಇಂಚಿನ ಆಡಲೊಂಜಿ ಇಲ್ಲಗೆ ಇನ್ವೆಸ್ಟ್ ಮನ್ಪುಲೆ
ಅತ್ತು ನಾಡ ಒಂದು ಕೆಲದಕ್ಕಲು ಬೊಳ್ಳಿಲ ಅಂಚೆನೆ ಇಜ್ಜಿ ಒಂತೆ ಬೆಚ್ಚ ಹೊಡಿ ಬೊಳ್ಳಿಲ ಅಂಚೆನೆ ಬೊಳ್ಳಿಗ್ಲ ಇನ್ವೆಸ್ಟ್ ಮಾಡ್ಕೊಳ್ಳಿ ಕಾಯಿನ್ಸ್ ಕಾಣ್ತದೆ ಇದು ಬೊಳ್ಳಿಗ್ಲ ಎಡ್ಡೆ ರೇಟ್ ಉಂಡು ಸೊ ಗೋಲ್ಡ್ ಪೂರ ಯಾನು ಮಸ್ತ್ ಜನಕ್ಕೆ ಸಜೆಸ್ಟ್ ಮಾಡ್ಕೊಂಡು ಗೋಲ್ಡ್ ಇನ್ವೆಸ್ಟ್ ಮಾಡ್ಕೊಳ್ಳಿ ಬಣ್ಣದ ಚೂರು ಎಲೆ ಒಂದೊಂದೇ ಕಾಸು ಉಪ್ಪುನಾಗಲ್ಲ ಚೂರು ಸ್ಟೋನ್ ಪೂರ ದೆಪ್ಪಜಿ ಸ್ಟೋನ್ ದೆತ್ತು ನಾಡ 916 ಗೋಲ್ಡ್ ದೆಪ್ಪಲಿ ಜಾಸ್ತಿ 916 ಗೋಲ್ಡ್ ಗೊಂತೆ ವ್ಯಾಲ್ಯೂ ಜಾಸ್ತಿ ಇಪ್ಪು ಗೋಲ್ಡ್ ಸ್ಟೋನ್ ದೆತ್ತು ನಾಡ ಅವು ನಮ್ಮ ಇಂಚ ಪುರ ನಮ್ಮ ಅನಪತ್ಯಗೂ ಕೊರೋನಾ ಕೊಡಕ ಸ್ಟೋನ್ಗೂ ವ್ಯಾಲ್ಯೂ ಪರ್ತುಜರು ಓಕೆ ಸೊ ಒಲ್ಪಲ ದೆಪ್ಪುನಾಗ ನಿಕಲು ಗೋಲ್ಡ್ ದೆಪ್ಪಲಿ ಎನ್ನ ಕೈಟ್ ಒಂದು ಸ್ಟೋನ್ ಉಂಡತ ಒಂದು ಪುಷರ್ ಆಗದ ಸ್ಟೋನ್ ಒಂದು ಎನ್ನ ಬರ್ತ್ ಸ್ಟೋನ್ ಸೊ ಅಂಚ ಬಂಗಾರ ಕಟ್ಟಾದೀನಿ ಒಂದು ಮಾತ್ರ ಇನ್ನು ಸ್ಟೋನ್ ಅದ ಬಕ್ಕ ಪೂರ ಒಂದು ಸ್ಟೋನ್ ಪಾಡು ಜನ ಓಕೆ ಅಂಚ ಬಕ್ಕ ಇತ್ತೆ ಮೇರೆ ಕಣ್ಣನಿ ತೂವಲೆ ಮೂಲ ಅಟಿಗೋನಿಡು ಮಲ್ಲ ಮುಗ್ಗೇರಿಜ್ಜಿಂದು ಎಲ್ಲ ಅಂಚೆನೆ ಹಾಕಿ ಮಾರೆ ಡ್ಯೂರೇಷನ್ ಬಕ್ಕ ಅಂಚೆನೆ ಲಾಂಗ್ ಹೋಗು ಅಂಚೆ ಇತ್ತಂಗೆ ಎಂಚಿನಿ ಪಾಯಸ ಮನ್ಪುನ ಕೊಡ್ಚ ಪಾಯಸ ಪೂರ ಕನಕದ ಪೂರ ದೀತೆ ಬಯ್ಯಗಂತದನ ಬಯ್ಯಗಂತದಾಗೆ ಹೆಂಗೆ ಪಂಡ ಒಂದು ಅದೇ ಗೊತ್ತನ ಗೋಬಿ ಚಿಲ್ಲಿಲ ಬಂದ್ಪರಂತ ಕಜಕ್ ಬಂತೇನೆ ಒಂದು ಬೇಕಾದೀಯನು ನನಗೆ ಅರೆಕ್ಬಾರ್ದು ಕೊದ್ಯ ನಾಂಡು ಕೊಂಚ ಗೋಬಿ ಚಿಲ್ಲಿ ಮನ್ಪುನಾಗನೆ ಒಂಜಿ ಕೊಲಮೆದ ಬೇಲೆ ಹಾಕೊಂಡು ಅವೇನೆ ಕೂಡ ಮಸಾಲೆ ಒರೆಂಕಾದಿಯೋಡು ಕೂಡ ಕೈಪೋಡು ಕೂಡ ಐಕ್ ಮಿಕ್ಸ್ ಮನ್ಪುಡು ಸೋಯಾ ಸಾಸ್ ಪೂರ ಪಾಡ್ದು ಅಂಚ ಕೊಲಮೆದ ಬೇಲೆ ಹಾಕೊಂಡು ಬಯ್ಯ ಮನ್ಪುದ ಎಸ್ ಜಿಮ್ ಮಾಡ್ತೀನಿ ಅದು ಪಾಯಸ ಸಂಖ್ಯೆ ಹೊಡಿತೀನಿ ಈತ ಯಾವ್ದೇ ಐಟು ಬುಡ್ಕುನ ಒಂದು ಬೆಚ್ಚ ಅವನುಂಡು ನಾವು ಒಂದು ಉಪ್ಪು ಪಾಡಿ ಫೈನಲಿ ಎನ್ನ ಅಡಿಗೆ ಆಂಡು ಯಾನ್ ಪಾಯಸ ಮನ್ಪು ಜನ ಬಂದಿತ್ತೆ ಬಕ್ಕ ಯಾನ್ ಹೊರನೆ ಮಂತು ಪುಡಿ ಬಕ್ಕ ಎಂಕ ಹೊರ ಜೆತ್ತದು ಬಯ್ಯ ಲಕ್ಕಿ ಬಕ್ಕ ಉದಾಸೀನ ಹಾಪುಂಡು ಅಂಚ ಸೊ ಇನಿ ಯಾನು ದಾದಪುರ ಮಂತದೆ ಅಂದು ತುಪ್ಪ ಗೋಬಿ ಚಿಲ್ಲೆಲ್ಲ ಮಂತೇನು ಅವೇನು ಕೂಡ ಮನ್ಪುನೇನು ತುಪ್ಪನ ಕೂಡಲ್ಲ ಲಾಂಗ್ ಡ್ಯೂರೇಷನ್ ಪೋಪುಂಡು ವೀಡಿಯೋ ಐಕ್ ಯಾನು ಪೂರ ಮಂತದ ಪ್ರಿಪರೇಷನ್ ಆಂಡು ಯಾನಿಕ್ಲಿ ಲಾಸ್ಟ್ ತುಪ್ಪವೆ ಬಕ್ಕ ವೀಡಿಯೋ ಎಡಿಗೆ ಮನ್ಪೆ ಬಲೆ ಬೇಗ ಬೇಗ ಬಲೆ ತೂಲೆನ್ನ ಫಸ್ಟ್ ಕ್ಲಾಸ್ ಒಂಜಿ ಗೋಬಿ ಚಿಲ್ಲಿ ರೆಡಿ ಆಂಡು ಸ್ಪೈಸಿ ಅದು ಭಾರಿ ಶೋಕಾತುನು ಟೌತೆಲ್ಲ ಮುಂಗೆ ವೈದಿನ ಪದಿಂಗಿದೆಲ್ಲ ಸಾರು ಮಾಡ್ತದೆ ಸಲಾಡ್ ಅಂಚೆನೆ ಸೇಮಿಗೆದ ಪಾಯಸ ಮಾಡ್ತದೆ ವಿಡಿಯೋ ಎಡಿಗೆ ಏನು ಮಂತಂದ್ರೆ ಏರ್ ಮಾತ್ರ ಏನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಅಕ್ಲೆ ಮಾತಾರಿಲ್ಲ ಏನ ಉಡಲ್ ದಿಂಗಿ ಸೊಲ್ಮೇಲು ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.